ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಏನೋ ಒಂದು ಪಿಂಕ್ದ ಜ್ಯೂಸ್ ಅಂತೂ ಒಂದುಲ್ಲರ. ಸೊ ಒಂದು ಎನ್ನ ಸಿಗ್ನೇಚರ್ ಸ್ಟೈಲ್ ಪೊಮಗ್ರಾನೇಟ್ ಜ್ಯೂಸ್ ಅವ ದಾಳಿಂಬೆದ ಜ್ಯೂಸ್ ಬೊಕ್ಕ ನೆಕ್ಕಂತ ಲೆಮನ್ಲ ಪಾಡ್ದೆ ಎಂಚ ಮಲ್ಪೊಂದು ಕ್ವಿಕ್ ಅದಂತ ತೂತು ಬರ್ಕ ಒಂದು ಮಸ್ತ್ ರಿಫ್ರೆಶಿಂಗ್ ಆದಿಪ್ಪುಣು. ಸೊ ಐಸ್ ಏತ್ ಬೋಡಾದ್ ಗೆತ್ತೊಂಡ್ಲೆ ದಾಳಿಂಬೆ ಒಂದು ಏನು ಒಂಜಿ ದಾಳಿಂಬೆದ ಗೆತ್ತೊಂದೆ ಐನ 6 ಜನ ಪರ್ಪಿನ ಅಂತ. ಸೊ ನೆಕ್ಸ್ಟ್ నేను ಫುಲ್ ಪೇಸ್ಟ್ ಮಲ್ತದ್ದು ಗ್ರೈಂಡ್ ಮಲ್ತೆ ಒಂದು ಕಿಂಜ ಮಿಕ್ಸಿ ಜಾರ್ ಗೆತ್ತೊಂದೆ ಅದಕ್ಕೆ ಪಂಡ ಪೇಸ್ಟ್ ಮಲ್ತನ ಆಯ್ತಾ ಸೀಡ್ಲ ಯೂಸ್ ಮಲ್ಪಲಿ ಸೀಡ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ನಿಗಲೆ ಬೊಡ್ಚಿ ಪಂದಾಣ ನಿಗಲೆ ಅವೇನ ಅರ್ತಿದಿರ್ಪೋಲಿ ಸೀಡನ್ನು ಬೇತೆ ಬೊಕ್ಕ ಆಯ್ತಾ ಜ್ಯೂಸನ್ನು ಬೇತೆ ಮಲ್ಪೋಲಿ. ಬಟ್ ಏನು ಮಲ್ಪ ದಾಲ ಮಲ್ದಿಜಿ ಆಮೇಲೆ ಸಪ್ರೇಟ್ ಮಲ್ದಿಜಿ ತೊಲೆ ಮಸ್ತ್ ಪೇಸ್ಟ್ ಅದು ಕಡೆ ಒಂದೆ ಲಾಸ್ಟ್ ಗೋರಿ ದಿನ ಏನು ಬೋಡೋದನ್ನ ಅಡಿಟು ಉಂಟು ದಿನವೇನ ತಕ್ಕೋಲಿ ಒಂದು ಮಸ್ತ್ ಎಡ್ಡೆ ಹಾಪುಂಡಿಗಲಿ ಪಂಡ ಇತ್ತೆ ಪರ್ಸ ಬರೋದು. ಬಟ್ ಮಿಡಲ್ ಒಂತೆ ಸೆಕೆ ಹಾಪುಣತ ಅದಾಗ ನಿಗಲಿಗೆ ರಿಫ್ರೆಶಿಂಗ್ ಅದು ಏನಾನಲ್ಲ ಕ್ವಿಕ್ ಅಂತ ಪರೋಡು ಬಂದ